ನಂದಾಯ್ತು. ತಿನ್ಬೇಕು ನೀವು. ಏನೋ ಏನ್ ತಂದೆ ಹಾಯ್ ಗಾಯ್ಸ್, ಗುಡ್ ಮಾರ್ನಿಂಗ್. ವೆಲ್ಕಮ್ ಬ್ಯಾಕ್ ಟು ದಿ ಮೈ ಯೂಟ್ಯೂಬ್ ಚಾನಲ್. ರಕ್ಷಿತುಲ್ ಟಾಕ್ಸ್ಗೆ ಮಾತೆರೆಗಳ ಸೊಲ್ಮೆಲೊಪ್ಪಣಂದು ಇಂಥ ಲಾಗ್ನ ಸ್ಟಾರ್ಟ್ ಮಾಡ್ತೊಂದಿಲ್ಲ. ಇನಿ ಬಾತದು ಯಾನ್ ಅಜ್ಜಿಲ್ಲಾಗ್ಬೋದಿತ್ತದ ಅಲ್ಪ ಮಾರ್ನಿಂಗ್ ಬೇಗಲಾಗದು 6 o'clock ಇನ್ನು ತಿಂಡಿ ಮಲ್ಪುಗ ಬಂದು ಐಟಮ್ ಕನ್ನರೆ ಬಂದು ಅಂಗಡಿಗೆ ಹೋದಿತ್ತ. ಮುಲ್ಪ ಮತ್ತು ಎಂಚ ಪಂಡ ಮಸ್ತ್ ಚೀಪಾಗಿ ತಿಕ್ಕೊಂಡು ಕೆಲವೊಂಚ ಐಟಮ್ ಇಂಕ್ಲಿಗಿತ ಎಣ್ಣೆ ಮತ್ತು ಕೆತ್ತನೊಂದಂಡ ಅರ್ಧ ಲೀಟರ್ 1 ಲೀಟರ್ ಪುರ ಕೆತ್ತನೊಡತ. ಸೊ ಮುಲ್ಪ ಮತ್ತು ಚೀಪ್ಗೆ 10 rupeesಗೆ ನಮಗೆ ಏತು ಬೋಡ ಆತ ಕ್ವಾಂಟಿಟಿ ಅದೆತ್ತೊಂದು ವೇಸ್ಟ್ ಮಲ್ಪರ ಆವಂದಿ ಲೆಕ್ಕ ಮುಲ್ಪ ಪರ ಐಟಮ್ ಇಪ್ಪುಂಡು ಎಂಚಲ ಜೀವನ ಮಲ್ಪೊಲಿ. ಮಂಡ್ಯ ಅಂಚನೆ ಮೈಸೂರು ಈ ಸರೌಂಡುಡು ನಮಗೆ ಏತು ಬೋರ್ಡು ಆತು ಗೆತ್ತೊಂದು ದುಡ್ಡುಲ ಒರಿಪಾವಲಿ ಅಂಚನೆ ಕ್ವಾಂಟಿಟಿಲ ಎಡ್ಡೆ ಇಪ್ಪುಂಡು. ಸೊ ವೇಸ್ಟ್ ಆಪುಜಿ ಒಲ್ಲ. ಆಂಡ ಈ ಬೆಂಗಳೂರು ಸೈಡ್ಗೆ ಪೋಂಡ ನಮಗೆ ವೆರಿ ಕಾಸ್ಟ್ಲಿ ಆಪುಂಡು. ಒಂಜಿ ಐಟಮ್ಗೆ ಸ್ಟಾರ್ಟಿಂಗ್ ಪ್ರೈಸೇ 10 ರೂಪಾಯಿ ಇಪ್ಪುಂಡು. ಬಟ್ ನೆಟೆ ಅಂಚತ್ತು ಒಂಜಿ ಕರಿಬೇವು ಪನ್ಪೆರತ್ತ ಬೇವು ಸೊಪ್ಪು ಅವು ಮತ್ತು 2 ರೂಪಾಯಿಗೆ ಅಂಚನೆ ಕೊತ್ತಂಬರಿ ಸೊಪ್ಪು 2 ರೂಪಾಯಿಗೆ ಕಾಯಿ ಮುಂಚಿ 2 ರೂಪಾಯಿಗೆ ಅಂಚನೆ ಪೇರ್ಲಾತೆ 1/4 ಲೀಟರ್ ಪೇರ್ ತಿಕ್ಕೊಂಡು ಅರ್ಧ ಲೀಟರ್ ಮುಲ್ಪ ಮತ್ತು ಗೆತ ನೋಡತ್ತ ನಮ್ಮ ಅಂಡ 1/4 ಲೀಟರ್ ಪೇರ್ ಮತ್ತು ತಿಕ್ಕೊಂಡು ನೀರುಳ್ಳಿ ಅಂಚನೆ ಬೆಳ್ಳುಳ್ಳಿ ಪುರ ಚೀಪ್ಗೆ ರೇಟ್ಗೆ ಸಿಕ್ಕೊಂಡು ಅಂಚನೆ ಈ ರವೆ ಮತ್ತು ಲೂಸ್ಗೆ ತಿಕ್ಕೊಂಡು ರಮನಂಚಿ ಪುರೈತೆ ರವೆ ಮತ್ತು ಲೂಸ್ಗೆ ಮತ್ತು ತಿಕ್ಕುನೆ ಇಜ್ಜಿ ಅಡ್ಬೊಕ್ಕ ಮೊಗಲ್ ಪುರ ನಲ್ಲ ಜೆತ್ತಿತ್ತೀರೆ ನಮ್ಮ ಮಾಮನ ಮಗೆಲ್ಲ ನನ್ನ ಹಸ್ಬೆಂಡ್ಲ. ಸೊ ಫಸ್ಟ್ಗೆ ಇನ್ನಿ ಮಾರ್ನಿಂಗ್ ತಿಂಡಿ ಮಲ್ಪೋಗ ಬಂದು ಕಾಂಡೆ ಬೇಕಲ್ಲ ಹಾಕದಿತ್ತೆ ಯಾನು. ಸೊ ತಿಂಡಿ ಮಲ್ಪೊಡನ್ನ ಅವಶ್ಯಕತೆ ಇತ್ತೀಜಿ ದಯಪಂಡ ಎಂಕ ಕೋಡೆ ರಾತ್ರಿ ಬತ್ತಿನ ಆತೈತ ನಮ್ಮ. ಸೊ ಅಂಚದು ಬೊರ್ಚಿ ಅಂದು ಪಂಡೇರ ತಿಂಡಿ ಮಲ್ಪ ಬೊರ್ಚಿ ಏನಾಂಡಲ್ಲ ಕನಪಾಗ ಪಿದ ಹಿಡ್ದು ಬಂದು. ಬಟ್ ಆರಿಯಪ್ಪಲ್ಲ ಇಲ್ಲದ ಫುಡ್ಡನ್ನು ಪುರ ಮಿಸ್ ಮಲ್ತೊಂದಿಪ್ಪೇರು ಅಂಚಾದ ಅರೆಗೋಸ್ಕರ ಮಲ್ಪುಗ ಇನ್ನು ಪ್ರಿಪೇರ್ ಮಲ್ಪುಗ ಬಂದು ನಾನು ಪ್ರಿಪೇರ್ ಮಲ್ತೊಂದಿತ್ತೆ. ಫಸ್ಟ್ಗೆ ನಿಗಲೆಗ್ ಟೊಮೆಟೊ ಗೊಜ್ಜು ರೆಸಿಪಿನ ನಿಗಳೊಟ್ಟಿಗೆ ಶೇರ್ ಮಲ್ತೊಂದಿಲ್ಲ. ಮಸ್ತ್ ದಿನ ಅಂಡ್ ರೆಸಿಪಿನ ಮಾತ್ರ ಶೇರ್ ಮಲ್ಪಂದೆ ಅದಕ್ಕೋಸ್ಕರ ಟೊಮೆಟೊ ಗೊಜ್ಜು ರೆಸಿಪಿ ಪಂಡ ಒಂದು ನಿಗಲೆಗ್ ಚಪಾತಿಗೆ ಪರೋಟಾಗ ಅಂಚನೆ ನುಪ್ಪು ಬುಲಂತೆ ನುಪ್ಪುಂಡತ ಐಕ್ ಬೊಕ್ಕ ಬೇತೆ ಬೇತೆ ದೋಸೆಗೆ ಮಾತ ಇಕ್ಕಲ ಒಂದು ಬೆಸ್ಟ್ ಒಂಜಿ ಸೈಡ್ಸ್ ಪಂಡ ಈ ಟೊಮೆಟೊ ಗೊಜ್ಜು ಅವೇ ನಿಂಚ ಮಲ್ಪನು ಬಂದಿನಿತ್ತ ಲಾಕಡ್ ನಿಕ್ಲಿಗೆ ಶೇರ್ ಮಲ್ಪುವ. ಯಾನ್ ಈ ಸೈಡ್ಸ್ ಬತ್ತದ ಮಲ್ದಿನಿ ಗೋಧಿ ದೋಸೆ ಗೋಧಿ ಬೊಕ್ಕ ರವೆ ದೋಸೆಗೆ ಮಿಕ್ಸ್ ಮಲ್ತದ ಮಲ್ದಿನ ದೋಸೆಗೆ ಇನ್ನಿ ಸೈಡ್ಸ್ ಆದ ಗೊಜ್ಜುನು ಟೊಮೆಟೊ ಗೊಜ್ಜುನು ಮಲ್ತೊಂದುಲ್ಲ. ಅದಕ್ಕಿಂತ ಫಸ್ಟ್ಗೆ ನಿಗಲು ಎಣ್ಣೆ ದೀದು ಸಾಸಿಮೆ ಪಾಡ್ದು ಟೊಮೆಟೊ ನೀರುಳ್ಳಿ ಅಂಚನೆ ಬೇವು ಸೊಪ್ಪು ಇಪ್ಪುಂಡತ. ಬೇವು ಸೊಪ್ಪಿತ್ತನ ನಿಗಲು ಬೇವು ಸೊಪ್ಪುಲ ಪಾಡೋಲಿ ಐಡ್ ಬೊಕ್ಕ ಮುಂಚಿದ ಪೊಡಿ ಇಪ್ಪುಂಡತ. ಮುಂಚಿದ ಪೊಡಿ ಒಂತೆ ಸಾಂಬಾರ್ದ ಪೊಡಿ ಒಂತೆ ಪಾಡೊಂದುಲ್ಲೆ ನೆಟ್ಟದಾಯಿಗ್ಯಾನು ಸಾಂಬಾರ್ದ ಪೊಡಿ ಮಸ್ತ್ ಪಾಡಿ ಅಂದು ಎನ್ನೊಂದುಲ್ಲಾರ ಮುಲ್ಪದ ಸಾಂಬಾರ್ದ ಪೊಡಿ ಮಸ್ತ್ ಟೇಸ್ಟ್ ಇಪ್ಪುಂಡು ಅಂಚ ಖಾರ ಇಪ್ಪುಜಿ ಟೇಸ್ಟ್ ಇಪ್ಪುಂಡು ಅಂಚದ ಏನು ಸಾಂಬಾರು ಪೊಡಿ ಒಂತೆ ಜಾಸ್ತಿಯೇ ಪಾಡೊಂದುಲ್ಲ. ಉಪ್ಪು ನಿಗ್ಲೆಗೆ ರುಚಿಗೆ ತಕ್ಕಾದ ನಿಗಲು ಉಪ್ಪು ಪಾಡಲೆ ಫಸ್ಟ್ಗೆ ಉಪ್ಪು ಪಾಡ್ದು ಇಪ್ಪನಾಗ ಸೆಕೆಂಡ್ಸ್ ಉಪ್ಪು ಪಾಟ ಪೋಡ್ಚಿ ನಿಗ್ಲೆಗೆ ರುಚಿಗೆ ಬೋರ್ಡ್ ಆತ ಪಾಡ್ಲೆ ಅಂಚನೆ ನಿಗಲು ಟೊಮೆಟೊ ನೀರುಳ್ಳಿಗೆ ಎತ್ತನಾಗಲ್ಲ ಆತ ನಿಗಲಿಲ್ಲಡೆ ಏತು ಜನಕ್ಕೆ ಬೋಡು ಆಯ್ತ ಕ್ವಾಂಟಿಟಿದ ಮಿತ್ ನಿಗಲು ಮಲ್ಪಲೆ ಐಡ್ ಬೊಕ್ಕ ಯಾನ್ ಮೂಲು ಇನಿ ಒಂಜಿ ದೋಸೆ ರೆಸಿಪಿ ನಿಗಲು ನೊಟ್ಟಿಗೂ ಶೇರ್ ಮಲ್ಪುವೆ. ಫಸ್ಟ್ಗೆ ಒಂಜಿ ರವೆ ಒಂಜಿ ಅರ್ಧ ಕಿಲೋದಾತ 1/4 ಕಿಲೋದಾತ ರವೆನ ಪಾಡೊಂದುಲ್ಲ ಅಂಚನೆ ಗೋಧಿ ಹಿಟ್ಲಾತೆ ರವೆ ಬೊಕ್ಕ ಗೋಧಿ ಹಿಟ್ಟು ಸೇರ್ದು ದೋಸೆ ಮಲ್ತೊಂದುಲ್ಲ. ಖಾಲಿ ನಿಗಲು ಇಂಚಲ ಮಲ್ಪೋಲಿ ಖಾಲಿ ಗೋಧಿ ಹಿಟ್ಟು ಪಾಡ್ದು ಮಲ್ಪೋಲಿ ಅಥವಾ ಖಾಲಿ ರವೆ ಪಾಡ್ದಲ್ಲ ಮಲ್ಪೊಲಿ ಇಜಿನ ರಡ್ಡು ಮಿಕ್ಸರ್ ಮಲ್ತದ್ಲ ನಿಗಲಿಗೆ ದೋಸೆ ಮಲ್ಪರೆ ಆಪುಂಡು. ಸೊ ಒಂಜೊಂಜವೇನು ಪತ್ತೊಂದ್ಲ ಮಲ್ಪೊಲಿ ಮಿಕ್ಸ್ ಮಲ್ತದ್ಲ ಮಲ್ಪೊಲಿ ಈಸಿ ಆದ 2 ನಿಮಿಷಡ್ ಬ್ರೇಕ್ಫಾಸ್ಟ್ ರೆಡಿ ಆಪುನ ನಿಗಲೊಟ್ಟಿಗೆ ಶೇರ್ ಮಲ್ತೊಂದುಲ್ಲ. ಫಸ್ಟ್ ಗೀತೆ ರಡ್ಡವೇನ್ಲ ಮಿಕ್ಸ್ ಮಲ್ತದ್ದು ಗೋಧಿ ಅಂಚನೆ ರವೆನ ಒಂತೊಂತೆ ಪಾಡ್ದು ನಿಗಲಿಲ್ಲಡೆ ಏತು ಜನ ಕ್ವಾಂಟಿಟಿ ದಾತು ಬೋಡು ಆತದ ಕ್ವಾಂಟಿಟಿ ಆತು ನಿಗಲು ಮಲ್ಪಲೆ ಯಾನು 3-4 ಜನಕ್ಕೆ ಕ್ವಾಂಟಿಟಿ 11 ಮಲ್ತೊಂದುಲ್ಲ. ಸೊ ಐಕ್ ನಿಗಲು ಕ್ಯಾರೆಟ್ ಅಂಚನೆ
ನೀರುಳ್ಳಿ ಐಡ್ ಬೊಕ್ಕ ಕೊತ್ತಂಬರಿ ಸೊಪ್ಪು ಉಪ್ಪು ಐಡ್ ಬೊಕ್ಕ ನಿಕ್ಲೆಗೆ ಏನಂಡಲ್ಲ ಎಕ್ಸ್ಟ್ರಾ ಬೋಡಿತ್ತನ ನಿಕುಲು ಆ್ಯಡ್ ಮಲ್ಪೊಲಿ ಯಾನ್ ಮೂಲ ಈತ್ ಆ್ಯಡ್ ಮಲ್ತದ ದೋಸೆ ಮೈತೊಂದುಲ್ಲೆ ಫಸ್ಟ್ ಗೊಂಜಿ ಪೂರ ರೆಡಿ ಮಲ್ತದೆ ದಿಯೆ ಅಕಲೆಗ್ ಅಕಲ್ ನನ್ನಲ ಬ್ರಷ್ ಮಲ್ಪುನು ದೇವೇರ್ನ ಪೂಜೆ ಮಲ್ಪುನು ಪೂರ ಮಲ್ತೊಂದಿತ್ತೇರು ಐತ ಮಿಡ್ಲಡ್ ಗ್ಯಾಪಡ್ ಯಾನ್ ಒಂಚೂರು ದೇವೇರ್ಗ್ ದೀಪ ದೀಪುನು ದುಂಬು ಒಂಜಿ ಅರ್ಥದ ಒಚ್ಚೊಂಗ ಬಂದು ಮೂಲ ಅರ್ಥೊಂದುಲ್ಲೆ ಈ ಇಲ್ಲಡ್ ಏರ್ಲ ಪೊಂಜೋಕುಲಿಜ್ಜೆರತ ಅಂಚಾದ್ ಕ್ಲೀನಿಂಗ್ ಮಾತ ಆತೆ ಇಪ್ಪುಂಡು ಐಕೋಸ್ಕರ ಯಾನ್ ಅಜ್ಜಿಲ್ಲ ಬರ್ನಂಗ ಮಾತ ಯಾನ್ ಕ್ಲೀನ್ ಮಂತ್ ದಿ ಒಂದಿಪ್ಪೆ ಸೊ ಎಂಕಲ್ಲ ಇಲ್ಲ ನಿಕಲ್ನ ಇಲ್ಲ ಅಂದತ್ತು ಯಾನ್ ಇತ್ತಿನ ಇಲ್ಲವು ಐಕೋಸ್ಕರ ಎಂಕ್ ಕ್ಲೀನ್ ಮಂತ್ ದಿ ಒಂದಿಪ್ಪೆ ನಡೆ ಪೋನ ಮಾತ ಕ್ಲೀನಿಂಗ್ ಏರ್ನ ಏಪಲ ಐಡ್ ಬೊಕ್ಕ ದೋಸೆ ಮೈತ್ ಕೊರಿಯ ಪೂರ ಜಂತ ಬೇಲಾಯಿ ಬೊಕ್ಕ ಇನ್ನು ಮಾಮನ ಮಗೆ ಫಸ್ಟ್ ದೋಸೆ ದಿತ್ತು ಕೊರ್ಪೆ ದಾಯಕ್ ಪಂಡ 6 ಬೇಲೆಗ್ ಪೋಂಡ ಅರೆಗ್ ತಡ ಆಪುಂಡು ಐಕೋಸ್ಕರ ಯಾನ್ ಮಲ್ತದ್ ಬೇಗ ಕೊರ್ದು ಬಿಡ ಆರು ಬೇರೆ ಪೋಪೆರತ ಅಂಚಾದ್ ಸೊ ಇಂಚ ರೆಡಿ ಆಪುಂಡು ನಿಕ್ಲೆಗ್ ಡ್ರೈ ಆದ್ಲ ನೀರು ಪಾಡಂದೆಲ್ಲ ಟೊಮೆಟೊ ಗೊಜ್ಜುನ್ ಮಲ್ಪರ ಆಪುಂಡು ಜಾಸ್ತಿ ನೀರು ಬುರ್ಚಿ ಇಂಕ್ಲೆಗ್ ಡ್ರೈ ಇಪ್ಪೊಡುನ್ ಪಂಡ ಅಂಚಲ ಮಲ್ಪೊಲಿ ಇಜಿನ ನೀರು ಪಾಡ್ದು ರಸಮ್ ಲೆಕ್ಕಲ ಇಂಚ ಒಂತ ಗ್ರೇವಿ ಟೈಪಡ್ಲ ನಿಕಲ್ ಮಲ್ಪೊಲಿ ಐಡ್ ಬೊಕ್ಕ ಅರೆಗ್ ದೆತ್ತದು ಕೊರಿಯೆ ಆರು ತಿನ್ನೊಂದಿತ್ತೇರು ನೆಕ್ಸ್ಟ್ ನನ್ನ ಹಸ್ಬೆಂಡ್ಗ್ಲ ದೋಸೆ ದೆತ್ತು ದಿವೊಂದಿತ್ತೆ ಐಡ್ ಬೊಕ್ಕ ನೀರು ಬತ್ತಂಡು ನೀರು ಬತ್ತೊಂದುಲ್ಲೇರ ಒಂದು ರಡ್ಡ್ ಪೈಪ್ ಉಂಡು ಒಂದು ಎಂಕಲ್ನಾನೆ ಪೈಪು ಐಟ್ ಒಂದು ಎಂಕಲ್ ಎಲ್ಲ ಕನೆಕ್ಷನ್ ಅವು ಎಂಕಲ್ ಬಾಡಿಗೆದಲ್ಲಿ ಬರಲಿ ಕನೆಕ್ಷನ್ ಅಜ್ಜಿ ತಿಂಡಿ ಆಯಿತು ತಿಂಡಿ ಇಲ್ಲ ಇಲ್ಲ ಏನು ತಿಂಡಿ ಮಾಡಿಲ್ವಾ ಏನಕ್ಕೆ ಮಾಡಿಲ್ಲ ಎಷ್ಟೊತ್ತಿಗೆ ತಿನ್ನೋದು ಮತ್ತೆ 10 ಗಂಟೆ 12 ಗಂಟೆ 11 ಗಂಟೆ ಆಯಿತು ಓ ಅಷ್ಟೊತ್ತಿಗೆ ತಿಂದ್ರೆ ಸುಸ್ತಾಗಲ್ವಾ ನಿಮ್ಗೆ ತಿನ್ಬೇಕು ತಾನೆ ಬೇಗ ಕೆಲಸ ಆಮೇಲೆ ಮಾಡ್ಬೇಕು ನಿಧಾನವಾಗಿ ಅಷ್ಟು ಆರೋಗ್ಯ ಮುಖ್ಯ ಅಲ್ವಾ ಪಾಪ ಅಜ್ಜಿ ನಂಗಲು ತಿನ್ಪುನೇ ಲೇಟ್ ಆಗಲಿಲ್ಲ ಡೇ ಜನ ಇಟ್ಕೊನು ಅಜ್ಜಿಲ್ಲ ಅಂಚದಾಗಲ್ಲ ಬೇಲೆ ಪೂರ ಮುಗ್ಗಿದ ಬುಕ್ಕನೇ ಆಗಲು ತಿನ್ಕೊನು ಸೊ ಐತೆ ನೀರು ಪುರ ಪತ್ತೊಂದುಲ್ಲೇರ ಆಗಲ್ಲ ಇಲ್ಲಿ ಬರ್ತದ ಅಲ್ಪ ಅಡೆಪೋಡು ನೀರು ಮುಲ್ಪತ್ತದು ಅಲ್ಲ ಕಣ್ಣನೆ ಕೊರ್ಪುನ ಅರ್ಧಡು ಪಾಪ ಮೂಲು ಕೊರ್ಪುನ ನೀರು ಹೋದ್ರು ತಿಂಡಿ ಎಲ್ಲ ಮಾಡಿಕೊಟ್ಟೆ ತಿಂದ್ಬಿಟ್ಟು ಹೋದ್ರು ಗೋಧಿ ದೋಸೆ ತಿನ್ಬೇಕು ನೀರು ಇದ್ದಾದ್ಮೇಲೆ ಹೇಳಿ ನನಗೆ ತಕ್ಕೊಡ್ತೀನಿ ನಂದಾಯ್ತು ತಿನ್ಬೇಕು ನೀವು ಏನಿಲ್ಲ ಅವತ್ತು ಕೊಟ್ಟಿಲ್ವಾ ನಾನು ತಿಂದಿದ್ದೀರಾ ತಾನೆ ಇವಾಗಲ್ಲ ನಿಮ್ ನೀರೆಲ್ಲ ಹಿಡ್ದಾಗ್ಲಿ ಆಮೇಲೆ ತಕ್ಕೊಡ್ತೀನಿ ನಂದಾಯ್ತು ಅಜ್ಜಿ ನಾ ಆಮೇಲೆ ತಂದು ಕೊಡ್ತೀನಿ ನಿಮ್ದೆಲ್ಲ ಆಗ್ಲಿ ಸುಮ್ಮನೆ ನೀರು ಪತ್ತೊಂದಿಲ್ಲ ಪಾಪ ಅಣ್ಣ ನೀರು ಪತ್ತೊಂದಿಲ್ಲ ಪಾಪ ಆಗೋಲ್ಲ ಅಜ್ಜಿನಗಳು ನೆಕ್ಸ್ಟ್ ನೀರು ಪೂರ ಪತ್ತದಾಯಿ ಬೊಕ್ಕ ಲಾಸ್ಟ್ ಗಿಡಕ್ಕೆ ಮಾತ್ರ ನೀರು ಬಿಡೊಂದಿತ್ತೆ ಸೊ ಕೆಲವು ಜನ ಬೇರೆ ಯಾನ್ ಕನ್ನಡ ಪಾತೆರ್ ನಾವು ಮಾತ ಈರು ಕನ್ನಡ ಸ್ಟೈಲ್ ಮಂತ್ ಪಾತಿರುವಾರು ಅಂಚನೆ ಡಿಫ್ರೆಂಟ್ ಆದ ಪಾತಿರುವಾರು ಮುಲ್ಪದ ಕನ್ನಡಗ್ಲ ಅಲ್ಪದ ಕನ್ನಡಗ್ಲ ಬೇತೆ ಪಾತಿರುವಾರು ನಾಟಕ ಮಲ್ಪುನ ಅಂಚ ಪೂರ ಪನ್ಪೇರು ಕೆಲವು ಜನ ಬಟ್ ಐಕ್ ಮತ್ತೆ ಹೆಂಗೆ ಕ್ಯಾರೆ ಮಲ್ಪುಜಿ ದಾಯಕ್ ಪಂಡ ಅಲ್ಪದ ಸ್ಟೈಲ್ಡ್ ಕನ್ನಡ ಪಾತೆರ್ನ ಅಂಚನೆ ಹೆಂಗೆ ಅಗುಲ್ ಪಾತೆರ್ನಾಗ ಹೆಂಗೆ ಅವೇ ಕನ್ನಡ ಬರ್ಪುಂಡು ಯಾನ್ ಈ ಸೈಡ್ ಬತ್ತನ ಹೆಂಗೆ ಈ ಸೈಡ್ದ ಕನ್ನಡ ಬರ್ಪುಂಡು ಬಟ್ ಅವಳು ಪೋಯ್ ಬೊಕ್ಕ ಆಗುಲ್ ಪಾತೆರ್ನ ಅಂಚನೆ ಇಂಕ ಕನ್ನಡ ಬರ್ಪುಂಡು ಅಂಚದ ನಮ್ಮ ದುಂಬು ಇತ್ತನ ಕರತ ಮಂಡ್ಯಡ್ ಮಾತ ಅಂಚದ ಯಾನ್ ಪಾತೆರ್ನಾನೆ ಅಂಚ ನೆಕ್ಸ್ಟ್ ಯಾನ್ ಮೂಲ ಸಪ್ರೇಟ್ ಆದ ರಡ್ಡ್ ತಿಂಡಿ ದೀದಿತ್ತೆ ಎರೆಗ್ ಪಂಡ ಒಂಜಿ ಯಾನ್ ಎಂಕಲೆಲ್ಲಡ್ ತವ ಮಾತ ಲಕ್ಕೊಂದಿತ್ತಿಜಂಡ್ ಆತ್ ಪೊರ್ತುಗೆ ಎಂಕಲೆಲ್ಲದ ಬಾಡಿಗೆದ ಇಲ್ಲದಾರ ತವ ಕೊರ್ದಿತ್ತೇರು ಅಂಚದ ಎಂಕೇನಂಡಲ ಕೊರ್ಕ ಅಂದಿರ್ನಿಯ ಅಂಚದ ಅಗ್ಲಿ ಪುರ ತಿಂಡಿ ಮಾತ ಕಾಂಡೆ ಮಲ್ಪುಜೆರ್ ಅಂಚದ ಎನ್ನ ಒಂಚೂರು ತಿಂಡಿ ತಿನ್ನಾಡ್ ಎಂಕಿನ ಕೊರುಡು ಒಂದಂಡ ಎಂಕ ಬೋಡ ನಂಗೆ ಅಗುಲು ಅವು ಒಂದು ಬಂದು ಕೊರೊಂದಿಪ್ಪೇರು ಅಂಚದು ಕೊರ್ರ ಅಂದು ಪೋದಿತ್ತೆ ಸೊ ಕೊರ್ದು ತಿಂಡಿ ಒಂದೆಂಕಲ್ಲ ಬಾಡಿಗೆ ಇಲ್ಲದಾಗಲು ಅಗ್ಲೆ ಕೊರಿಯ ಕಾಪಿ ಆಯ್ತು ನಂದು ಬೇಗ ಆಗುತ್ತೆ ಕುಡ್ದೆ 2 ಸರಿ ಆಯ್ತು ನಾಷ್ಟಾನೂ ಆಯ್ತು ಬೇಗ ಆಗಬೇಕು 8-9 ಗಂಟೆ ಒಳಗಡೆ ಆಗಬೇಕು
ಅಲ್ಲ ಹೊಟ್ಟೆ ಹಸಿಯುತ್ತೆ ಅಲ್ಲ ಅಭ್ಯಾಸ ಆಗ್ಬಿಟ್ಟೈತೆ ಹಂಗೇನೆ ಬೆಳಿಗ್ಗೆ ಬೇಗ ಹೇಳ್ತೀವಲ್ಲ ಎಲ್ಲ ಕೆಲಸ ನೆಕ್ಸ್ಟ್ ಆರ್ನ ತವ ಇತ್ತಂಡ ಯಾನ ದೋಸೆ ಎಲ್ಲ ಹಾಕ್ಕೊಂಡಿತ್ತೆ ಜಂಕಲ ತವಾಟ ಅಂಚದಾಗಲ ದೋಸೆದ ತವಲ ವಾಪಸ್ ಕೊರಿಯೆ ನೆಕ್ಸ್ಟ್ ಯಾನ ಅಜ್ಜಿ ನಗುಲು ಬತ್ತಿತ್ತೇರು ಅಜ್ಜಿರ್ಲ ಅಜ್ಜಿಲ ಅಗುಲು ತಿಂಡಿ ಮಾತ ಮಲ್ಪುಚೇರು ಮಾರ್ನಿಂಗ್ ಅಂಚದಾಗ್ಲಿಗ ಎಂಕ ಕೊರುಡು ಉಂದಾಂಡ ಅಂಚ ಅದು ಕೊರ್ರಂದು ಬತ್ತೆ ಇರ್ಲೆ ತಗಳಿ ಏನ್ ದಾಸಿ ತಂದಿಲ್ಲ ಇನ್ ದಾಸಿ ತಂದಿಲ್ಲ ಏನ್ 3 ತಂದಿದ್ದೀನಿ ತಿಂದು ಆಯ್ತಾ ಮುದ್ದೆ ಸಾಂಬಾರು ಏನು ಏನ್ ತಂದೆ ಇವಾಗ ದೋಸೆ ತಿಂದಿಲ್ವಲ್ಲ ನಂದ ದೋಸೆ ಅದಕ್ಕೆ ಆಯ್ತಾ ಮುದ್ದೆ ಚಪಾತಿ ಮಾಡಿಲ್ಲ ಗೊತ್ತೀಯ ನೀವೇನ್ ಮಾಡಿದ್ರೆ ನಾನು ಅನ್ನ ಮಾಡಿದ್ದೀನಿ ಅನ್ನನ ಇನ್ನೇನ್ ತಾತ ತಿಂದ್ರು ಅವರು ಬಾ ಬೇಡ ನೆಕ್ಸ್ಟ್ ಮಧ್ಯಾಹ್ನಗೂ ನಸ್ ರೆಡಿ ಮಲ್ತಿದ್ದೆ ದಾಲ್ ಸಾರು ಅಂಚನೆ ಉಪ್ಪು ಅಂಚನೆ ಪೊಟೆಟೊ ಫ್ರೈ ಎಂಕ ಗೋಬಿ ಮಂಚೂರಿ ಕನ್ನದಿತ್ತೇರು ಮಸ್ತ್ ಇಷ್ಟ ಬಂದು ತಕ್ಷಣ ಅವ್ರು ಎದುರ್ಕೊಂಡು ನಿನ್ನ ಗೇಟ್ ತೆಗೆದು ಒಳಗಡೆ ಕರ್ಕೊಂಡು ಹೋಗಿ ಫಿನಾಲೆವರೆಗೂ ಇಟ್ಕೊಂಡು ಅನ್ಕೊಂಡಿದ್ಯಾ ಅವ್ರು ಮುಂಚೆನೂ ಕೇರ್ ಮಾಡಿಲ್ಲ ಸಾಯೋಗಂತಾರ ಅಷ್ಟೇ ಬರ್ಲಿ ಲಾರಿ 1 ನೀರು ಪತ್ತೊಡಿ 6 ಗಂಟೆ ಹಾಕುದು ಇದು ಪೊರ್ತಾನೆ ತಿಂಡಿ ಮತ್ತೆ ಟೈಮೇ ತಡ ಒರ್ಮಂಟ ಯಾನಿತ್ತ ತಿನ್ನೊಂದಿಲ್ಲ ಒಂದು 6 ಗಂಟೆ ಹಾಕ ತಿಂಡಿ ಬರೋ ಅಂತಂದಿಲ್ಲ ನಾನು ನೀರು ಬಾತ್ಕೊಂಡು ನೀರು ಪತ್ತಬೇಕು ಅರ್ಥದ ಪೂರ ಹಂಡು ಇನ್ನು ಬೇಲೆ ಹೊರಕ್ಕೆ ಹಣ್ಣು ಸಾಕಣ್ಣು ಇತ್ತ ತಿಂಡಿ ತಿನ್ನೋದಿಲ್ಲ ಸೊ ಗಾಯ್ಸ್ ಈ ವ್ಲಾಗ್ ನಾನು ಇಡೀಗೆ ಎಂಡ್ ಮಲ್ತೊಂದುಲ್ಲ ಇನ್ನಿತ ವ್ಲಾಗ್ ನಿಕ್ಲಿಗೆ ಇಷ್ಟ ಆತನ ಪಂದು ಇನ್ನೊಂದುಲ್ಲ ಸೊ ಮುಗುಲ್ ಪುರ ಎಂಕಲ್ನ ಅಮ್ಮಗ ಅಂಚನೆ ನನ್ನ ಮಾಮನಕ್ಲಿಗೆ ಕಿನ್ನಡಿಪ್ಪನಂಕ ಪೂರ ಮಸ್ತ್ ಹೆಲ್ಪ್ ಮಲ್ದಿರು ಅಂಚನೆ ವನಸ್ ಪೂರ ಮಲ್ತದ ಪೂರ ಕೊಡ್ತಿರು ಒಂಜಿ ಕಾಲಡ್ ಸೊ ಇಂಚೆ ಇಪ್ಪುನಂಗ ನಮ್ಮ ಆಗ್ಲೇನು ಮದಪರ ಪಲ್ಲಿ ಅಕುಲಿ ನೀವು ಅವೇ ಪರಿಸ್ಥಿತಿ ದಿಪ್ಪು ಅಂಡ ಎಂಕುಲೊಂಜಿ ಎಂಕಲ ಕೈರ್ದಾತಿನಾಥ ಸಹಾಯ ಮಲ್ತಂಡ ಕಿನ್ಯಾನ ಇಪ್ಪಡು ಮಲ್ಲಾನ ಇಪ್ಪಡು ಮಸ್ತ್ ಹ್ಯಾಪಿ ಕೊರ್ಪುಂಡು ಸೊ ನೆಕ್ಸ್ಟ್ ವ್ಲಾಗ್ ತಿಕ್ಕುವೆ until then take care, bye bye, thank you for watching.